ಗೊತ್ತಿದ್ದಿ ಬಯಕೆ ಬಯಕೆನಾ? ಹಾ. ಅವು ಎಂಚ ಇಪ್ಪುಂಡು ಬೇಕಂಡೇನಿ? ಬಯಕೆ ಪಂಡ ಬ ಬ. ಯ ಕೆ. ಏ, ಅವು ಗೊತ್ತುಂಟು ಬೇ ಮರ್ಲ ಅಂಚಾತ್ ಬಯಕೆ ಬಂಡೆ ಎಂಚ ಇಪ್ಪುಂಡು? ಬಯಕೆ ಪಂಡ ಎಂಚಪ್ಪುನ ತವ್ ಎಂಚ ಅಂದ್. ಎಂಚ? ಅಂದು ಬಂಜಿನಾಲೆನ್ ಕುಲ್ಲವನು ಮಲ್ಲ ಒಂಜಿ ಕೊಡೀರೆ ಪಾಡ್ಯರು. ಪಾಡ್ಯೆರೆ. ಐದು ಬುಕ್ಕ ಇಕ್ ಮಾತ ತಿನ್ಪುನಂಚಿನ ಮಾತ ಪಾಡ್ಯರುಂಡು. ಐಟ್ಲ ವಿಶೇಷವಾದ ಪೊರಿತೊಂಡೆ. ಪೊರ್ತೊಂಡೆ? ಪೊರ್ತೊಂಡೆ ಅತ್ಯ, ಪೊರಿತೊಂಡೆ. ಪೊರಿತೊಂಡೆ. ಪೊರ್ತೊಂಡೆ ಅಂದ್ರೆ ಅರ್ಥ ಬೇತಾಪ್ನ ಪೊರಿತೊಂಡೆ, ಚೀಪೆದ ಚಕ್ಕುಳಿ. ಏ, ಚೀಪದ ಚಕ್ಕುಲಿ ಇಪ್ಪುಂಡ? ಚೀಪೆದ ಚಕ್ಕುಳಿ ಬಂಡ ಜಿಲೇಬಿ. ಚೀಪೆದ ಬೇತೆ ಚಕ್ಕುಳಿ ಬೇತೆ ಮರ್ಲೇಜಿ. ಆವು. ಮಾತಂತವೆ ನಿನ್ನ ಶ್ರೀಲಂಕೋನ್ ಗೊತ್ತುಂಡ. ಏ. ಬುಕ್ಕ ಏನ್ ಪನೊಂದುಲ್ಲೆ ಎಂಕಲ್ ಏತ ಸರಿ ಮಲ್ತೊಂಬೋಪುನಿ. ನಮೆ ಕಂಡನಿ ಓ. ಅರೆಗ್ದಾಲ ಪಾಡ್ಯನ ದಿನೇಶರ ಇರೆಗ್ದಾಲ ಕೊರಿಯರ ಪರಿಯರ ತಿಂಡ್ರೆ. ದಿನೇಶ್ ಎಂಕಲನ್ ಇಲ್ಲದ ನಾಯಿದ ಪುದರಿ. ನಾಯಿ ನಾರಂಬೇರ್ ಪನ್ಪುನೆ ಕಂದನೆ ನಾರಂಬೇರ್. ಬುಕ್ಕ ದಿನೇಶನ್ನೇ ನಾಯಿಗೆ ಪುದಾರ್ ದಿನ ದಯ ಗೊತ್ತು. ನಾಯಿಗೆ? ಅವು ಅಲ್ಪದ ಪಗೆನ್ ಮುಳ್ಪದೆ ಪುದಾದ. ಕಂಡನಿ ಆ. ಯಾನಿತ್ತೆ ಪೊರ್ಲಾತಿ ಜನ. ಅಯ್ಯೋ, ಈ ನೊಣಲ ಪೊರ್ಲು ಮುರಾಣಿ ಬೊಕಲ ಪೊರ್ಲು ಇತ್ತ. ಅಂದ. ಏತ್ ಬೊಲ್ದು ಗೊತ್ತಿನಿ ಎನ್ನ. ಮಾತನಾಡದ ಏತು ಬಲ್ಲು ಏತು ಬಲ್ಲು ಏತು ಬಲ್ಲು ಮಾತನಾಡದ ಪೀತಾಂಬರಿ ಅಂಚಿನಕ್ಕೆ ದೇವರನ್ನ ಭಜನ್ ದಕ್ಕರಂಟ ಪಿತ್ತಲದ ಪಿತಾಂಬರಿ. ಕೊತ್ತಂಬರಿ ಅಂಚಿನಕ್ಕೆ ಕಜಿ ಕೋಟಾಜ್ ಮಾಡ್ಬೇರಂಡ ಕೊತ್ತಂಬರಿ ಎತ್ತಾವು ಬೇತಾವು ಪನ್ಪುಣೆ ಅಂಡ ಈರು ಸಾಹಿತ್ಯ ಭಾಗತ್ತನ. ದೇವೇರ್ನ ಪನ್ಪೆ ದಾನಿಂಬೆ. ಮೂರು ಅದು ಮಲ್ಲೆಕ್ಕಿ ಮಲ್ಲೆ ಹಿಂದೆ ಅತಿ ಅತಿ ಆಯ್ನ ಸಂತೋಷಡು, ಅತಿ ಆಯ್ನ ಉದ್ವೇಗೋಡು, ಅತಿ ಆಯ್ನ ಪಿಸಿರುಡು, ಭಾಷೆ ಕಲ್ಪುನಗ ಗಾಡಿ ಕಲ್ಪುನಗ ಇಂದೆತ್ತ ಇದೆತ್ತ ಆಯ್ನ ಎಡವಟ್ಟುಲು ಮಾತಾವು ಅಪರಾಧ ಅರ್ಥ ಬೊಕ್ಕ ಅವು ಮಾತಾಡಲಾಪು ಅಂಚಾದ ಪುನಗ ಇಂದು ದಾದ ಗೊತ್ತುನ ಬಿಡಿದಿ. ದಾನೆ? ನಿನ್ನ ಲೆಕ್ಕತ್ತಿನ ಪೊರ್ಲುದ ಪೊಣ್ಣೆಂಕೆನ್ನ ಊರ್ನು ನಾಡ್ದುಂಡ ತಿಕ್ಕು. ಸತ್ಯ? ಅಂದ ಅಂದಪ್ಪ. ಎಂಕುಲ ಅಂಚೆ ನಿನ್ನಂಚಿನ ಕಂಡನ್ ತಿಕ್ಕೇರ್ನ ತಿಕ್ಕದ ಏನು? ಒಳ್ಳೆ ಕತ್ತಲೆಗೆ ಮೇಲೆ ತೋಜು ನಿಜ್ಜತ ಒಂಜೆಲ್ಲ ಕತ್ತಾವು ಕತ್ತಲೆಲ್ಲ ఒక ಅಂದಾಜಿಗೆ ಬರడం ಪೋಪು నేను ಮುರಳಂಜನ ತುನ ತಾರಿದ ದೆಂಡುಲ್ಲ ತೋಜಂದ ಪೋದು ಆಲೆಗ್ಲ ತೋಜಿದ್ದು ಜಂತು ಅಂಚ. ಕಣ್ಣನಿ ಈಗ ನಾನು ಎಲ್ಲೇ ಮಾಡ್ತಾನೆ ದಾನೆ? ಯಪ್ಪ, ನನ್ನ ಓಡಿ ಎಲ್ಲಿ ಹಾಕುನಿ ನಾನು ಎಲ್ಲಿ ಅನ್ಪೇರದಾಲ ದಿಂದು ನೀನು ತೋದು ನಿಜವಾದಂದತೆ ಎನ್ನ ಬುಡಿದಿನ ಪುದಾರ್ ಗೊತ್ತು ನೆನ್ನೆರೆ. ಆಹಾ, ಅವು ಯಾನು ಭಾರಿ ಆಲೋಚನೆ ಮಲ್ತದ್ದು ನಾಡು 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 ಪುದಾರ್ದಿನಿ ಅಂದು ದೇವಲೋಕದ ಪೊನ್ನ ಲೆಕ್ಕದ್ದೆಲ್ಲ ಬಾಳೆ ಕನಕಾಂಬರ ಬಂಡೆ ಎಂಜಿನ ಗೊತ್ತು ನೀರಿ ಕನಕಾಂಬರ ಬಂಡ ಎಂಜಿನವು ಕನಕಾಂಬರ ಬಂಡೆ ಎಂಚಿನಿ ಆ ಕನಕಾಂಬರ ಬಂಡ ಆಕಾಶೋಡುಪ್ಪುನ ಬೊಳ್ಳಿದೆಲೆ ಕತ್ತನ ಆ ಅಂಚ ಇನ್ನು ತೂದು ಬಲೆಗೆ ಶ್ವೇತಾಂಬರಿನ್ ಪುದರ್ದಿನಿ ಬನ್ನೆಂತು ಕಪ್ಪಾತನ ತಾ ಪುದರನ್ನ ಶ್ವೇತಾಂಬರಿನ್ ಪಾಡೆ ಶ್ವೇತಾಂಬರಿ ಬಂಡೆ ಎಂಜಿನ ಗೊತ್ತಿನಿ ಅನ್ನೇರೆ. ಶ್ವೇತಾಂಬರ ಬಂಡು ಬಲ್ತದ ಗುಂಡು. ಬೊಲ್ದುದ ಕುಂಟು ನಂದು ಮೋನೆ ದೈರ ಅಂಚ ಅನ್ಪುನೆ. ಶ್ವೇತಾಂಬರ ಬಂಡ ಅಂಚ. ಶ್ವೇತಾಂಬರಿ ಬಂಡ ಬೊಲ್ದುದ ಕುಂಟು ತುತ್ತನಾಲೇಂದು. ಅಂದ ಬೊಲ್ದುದ ಕುಂಟುದ ಮಹತ್ವ ಗೊತ್ತುಂಡಿ. ಕೆಲವು ಪಾತ್ರೆ ತಿಳ್ತಾರೆ ಬೊಲ್ದು ಕುಂಟು ಬೊಲ್ದು ಕುಂಟ ఆయన ಪುನಕ್ ವಾಡಿಯಾರೆ ಬೊಲ್ದು ಕುಂಟುದ ಮಹತ್ವ ಏರೇ ಗೊತ್ತುಂಡು. ಎಂಚ ಬನ್ನಿ? ತುಲೆ ಬೊಲ್ದು ಕುಂಟುನ ತಯಾರು ಮಲ್ಪುನೇಕ ಗೊತ್ತು ಧ್ಯಾನ ಏರೆಗೆ ತಯಾರು ಮಲ್ತೊಂದುಲ್ಲೆ ಮಾರುನ ಅಂಗಡಿ ಅವು ಬೇರ ಐದು ದೆತೊನ್ನ ಐನು ಪಾಡುಜಿ ಏರೇ ಕೊನದು ನಮ್ಮ ಪಾಡು ಬನಾಯಕ ಎನ್ಕೆ ಏರು ಕುಂಟು ಪಾಡ್ದೆ ಗೊತ್ತುಪ್ಪುಜಿ. ಗೊತ್ತಿಜ್ಜಿ. ಆ ಅಂಚತ್ತನ ಬೊಲ್ದು ಕುಂಟು ಬಂಡ ನರಮಣ್ಯನ ಜೀವನ ಅಂಚ ಪೊಡ್ಲ ಒಂಜಿ ಸಂದೇಶ ಕೊರ್ಪುನೆ. ಮತ್ತ? ಗೊತ್ತುಂಡೆ ಆ ಅಂಚ. ಕಣ್ಣನಿ ಓ, ನಮ್ಮೆ ಮುಕ್ಕಳು ಮಾತ ಕುಲ್ದು ಬೊಟ್ಟು ಇರತ್ತ. ಅಂದೆ. ಈ ಜನ ದಾನೆ ಉಂತೊಂದು ಬೊಟ್ಟು ನಿಕ್ ಪಂಡ್ರಾ ಪೂಜಾ. ಕುಲ್ಲುದು ಬಟ್ಟೆರೆ ಆಲೆ ಪರಂಪರೆನೆ ತಿರ್ಗಾರೆ ಬಿದಡಿ ಎಲ್ಲ ತಾಳಿ ಆ ಜನಕ್ಕೂ ಶಾಪ. ತಾಯ್ತೆಗ್ ಮೇ ಆ ಜನ ಏರಿಗ ಆಸೆದಾಗಿ ಚೆಂಡೆ ತುಂಬುನ್ ಪೋತುನ್ಗೆ ಮಂಡೆ ದರ್ಪು ಕರಿನೂರು ಸ ಅಂದ ಐಕ ಶಾಪ ಕೊರ್ನತ್ತ. ಏ ದೇವ, ಇದು ಸಾಪಡ್ ಅಂಚ ಅಕ್ಕ. ನನ್ನ ಕುಲ್ಲೇರ ನಿಜ. ಆ ಜನ ಒಲ್ಲ ಕುಳ್ಳುದು ಬಟ್ಟು ಲೆಕ್ಕ ಇತ್ತದು ನಂಡ ಅಲ್ಪನೆ ಮಂತು ಯಾನೆನ್ನ ಇಲ್ಲಲ್ ಕುಳ್ಳೊಂದು ಬಟ್ಟು ಬೆನಿಕನ ತೀರ್ನ ಅಲ್ಪ ಅಲ್ಲ ದಂಗ ಆಟ ಐಕ ದೇವೇರ್ ದೊಡ್ಡ ಬೊಟ್ಟುನಗ ಮಾತ್ರ ಎತ್ತಿ ಕುಳ್ಳಿಯಕ್ಕೆ ಆಪು ಜನ ಅಂಚ ಅವು ಬುಕ್ಕ ಅಂಚುಂಡ ಅವು ಉಂಟುದೇ ಬಟ್ಟಿಯರೆ, ಒಂದು ಕುಳ್ಳುದೇ ಬಟ್ಟಿಯರೆ, ಅವು ಮಾತ್ರ ಕ್ರಮ ಉಂಡು. ಅಂಚ ಅಂದ್ರೆ ನಿನ್ನಲ್ಲಿ ಎತ್ತಿಂದ ಗೊತ್ತನ ಎಲ್ಲ ನಂಗಾರ್ದ ನಿನಕ್ಕೆ ಬಯಕೆತ ನಿಕ್ಕದಲ್ಲ ಆಸೆ ಉಂಡ ಅಂತ ಕೇನಿಗೆ ಅಂದೆ. ಓ ಕಂಡನಿ, ಬಯಕೆಯೊಂದಿದೆ ಸಲಿಸುವೆಯನಲ್ಲ, ಕೆಲ ಸಮಯವಾಯಿತು ಪಯಣವಿಲ್ಲದೆ ಮನಕ್ಕೆ ಗೆಲುವಿಲ್ಲ, ನಯನ ಪುಣ್ಯಾಶ್ರಮದ ದರ್ಶನ ಬಯಸುತ್ತಿದೆ ಎನ್ನಿಂದ್ರಿಯಗಳು. ಚಿಕ್ಕಾಯ ಮೇಲೆ ಬೈದಿನತ್ತಿ ಕಾಲ್ತಿನ ಮೇಲೆ ಒಳ್ಳೆ ನೇತ ಮಾನಿಷದ ಆಟ ತೂತಾನ ಆಯ್ತಾ. ಸೀತನಪ್ಪ ಸೀತಾ ಪರಿತ್ಯಾಗದ ಅರ್ಥವಾತರು ಪಾತೆರಂದೆ ಶ್ರೀಲಂಕೋರ್ದು ಬತ್ತನಪ್ಪ ಅವಳು ಸೀತೆನೆ ರಾವಣ ಕೊನದು ಪತ್ತೊಂದು ತಿಂಗಳು ಕುಳ್ಳದ ಜನ ಆ ಐತ ಪ್ರಭಾವೋಡು ಒಂದು ಅಲ್ಪನೆ ಅಶೋಕ ಒಣತ್ತನತಿ ಆಯ್ತಾ. ಬರೀ ಮುಟ್ಟದ ಮುಕ್ಕುಲ್ಲನೆ ತೋಟ. ಅಲ್ಪ ಅಲ್ಪ ಮೇಲ್ ಅಮ್ಮೇರೆಗೆ ವಾರಿ ನೋಡಿ ಮತ ಅಂಬೇರ್ ನಮ್ಮೆಲ್ಲ ನೆನ್ಕೊಂಡು ಕುಳ್ಳದಿತ್ತೀರ. ಬಂಗಾರಿ ಕಂಡಡಿ ಮನಗೆಂದ ಕೈತಡಿ. ಬಂಗಾರಿ ಕಂಡಡಿ ಮನಂದ ಕೈತಡಿ. ಅದು ಒಂದೇ ಸರಿ ಇಲ್ಲ, ಈಗ ಅರ್ಧ ಅಲ್ಲ. ಬಲಗೆಂದ ಕೈತಡಿ ಸಿಂಗದ ಕಂಡನಿ, ಓ ತತ್ತಿನ ಆತ. ಅತ್ತರೆ ಬುಕ್ಕ ಈ ಎಂಚಿನಿ ಎಂಡ ಕೊರ್ಲಿ ಏನ್ ಕೊಟ್ರೆ? ಎಲ್ಲ ಕಂಡನೆ ಕೊರ್ರು. ಬೊಕ್ಕ ಅರೆ ಗೊತ್ತು ನೆಂಚ ವೆಂಕು ಬೊಟ್ಟೋಡು. ಆ ಬೊಕ್ಕ ಎಂಚಿನ ವಂಚಕ್ಕಿ ಯಾನುಂಡತೆ ಮುಲ್ಪದ ಯಕ್ಷಗಾನದ ನಾಟ್ಯ ಕಲ್ಪ ಒಂದಿಲ್ಲ. ಏ ಕಂಡನಿ, ಏ ಪಲ ಬಂದ್ಪಾತ ಬಾಯ್ತಾಳಪ್ಪನೆ. ಜೀಪುರ್ ದಿತ್ತ ಜೀಪುರ್ ದಿತ್ತ ಜೀಪುರ್ ದಿತ್ತ. ಹಾ, ಈ ಸೈತ ಅವು ಜೀಪುರ್ದಿ ತತ್ತ ಮರ್ಲೇದಿ ದೀಗಿರ್ ದಿನ್ನ ದೀಗಿರ್ ದಿನ್ನ ದೀಗಿರ್ ದಿನ್ನ ತತ್ತ ಸೈತತ್ತ ಸೈತತ್ತ ಈ ಸೈತತ್ತ ತತ್ತ. ಆರು ಪದ್ಮೆ ಸೈತತ್ತ ಈ ಸೈತತ್ತ. ಅಮಾಸೆಗೆ ಬತ್ತಿದೆ 10 ತಿಂಗಳೇ ಕರಿದು ಪೂರ್ಣಿಮೆ ಕಂಡನಿ ಅಂಡ ಇನ್ನೆಂಕ್ ಪೇಂಟೆ ತಿರ್ಗೋಡ್ ಬಂದ್ ಪುನ ಆಸೆ ಒಂದುಂಡು ಅದು ಮಾತ್ರ ಅತ್ತೆ ಪೇಂಟೆ ಪೋಪು ನಂಚಿನ ಗಾಡಿಲಿ ತೋಡು ಬಂದು ಎನ್ನ ಕಣ್ಣು ಹಂಬಲಿಸಿ ಒಂದುಂಡು ಬಾ ಕಂಡನಿ ಪೋಪು ನಂಚಿನ ಗಾಡಿದ ಶಬ್ದೋಡು ಕೇನೋಡು ಶಬ್ದೋಡು ಕೇನೋಡು ಬಂದು ಎನ್ನ ಕರ್ಣೆ ನಲಿತೊಂದುಲ್ಲೆಂಬೆ ಅರ್ದೇನ ಕರ್ಣ ನಲಿಪ್ ನಲಿಪುನತ್ತೆ ಕರ್ಣ ದಾಯ್ತಾಪನೆ ಆ ಕರ್ಣ ಕೇನೊಂದು ಏ ಚೆಕ್ ಸಯ್ಯ ಗುಡು ಕಾತೊಂದುಂಡು ಬೆ ಕಾತೊಂದು ಕಂಡನಿ ಬೇಟೆದಾಲತ್ತೆ ಎನ್ನ ಜೀವನದ ಒಂಜೇ ಒಂಜಿ ಆಸೆ ಎಂಬೆ ದಾದಾವು ಎಂಕಿ ಈ ಪೊರ್ತುಡು ಅಂಕನೆ ಜೆಪ್ಪೋಡು ಕಂಗನಿ ವಾ ನಮ್ಮನೆದ ಒಂಜಿ ಆಸೆ ಮಾರಿದೆ ಈ ಕಂಕಣಿ ಜೆತ್ತಿನ ಎಂಚ ತೋಚು ಗೊತ್ತುಂಡ ಎಂಚ ಲೋಟದ ಮಿತ್ತು ಬಟ್ಟಾಲ್ ಕಂಕಣ ಅವು ಮಾತ ಆಸೆನಾ ಅವ ಮಾತದ್ದಿ ಐನ್ ಮಾತ ಅದ್ಮೇಲೆ ಪಡ್ಚಿ ಅವ ಮಾತ ಬುಕ್ಕ ಎಂಚಿನತ್ತಿಲ್ಲ ಬುಕ್ಕ ಇತ್ತಿಲ್ಲ ಬುಕ್ಕ ಇತ್ತೆಲ್ಲ ಬಯಕೆ ಮತ್ತೆ ಎಂಚ ಆವುಡುಂದು ನಿನ್ನೊಂಜಿ ಯೋಚನೆ ಎನ್ನ ಯೋಚನೆ ಎನ್ನ ಬಯಕೆ ಉಂಡತ್ತ ಬಯಕೆದಾನೆ ಎನ್ನ ಮಲ್ಲ ಗಾಡಿಡ್ ಮೆರವಣಿಗೆ ಮಲ್ಪೊಡವ ಮಲ್ಲ ಗಾಡಿ ಏತ್ ಮಲ್ಲ ಮಲ್ಲ ಗಾಡಿ ಮಸ್ತು ಜನ ಬೋಡೆ ಮೆರವಣಿಗೆ ಮಲ್ತಾನ ಐಬಕ್ಕ ಶೋಭಾಯಾತ್ರೆ ಶೋಭಾಯಾತ್ರೆ ಮಲ್ಪೊಡು ಮಲ್ಪೊಡು. ಬೊಕ್ಕ ಎಂಕ್ ಬಂಗಾರದ ಸರ ಬೊಳ್ಳೊಳ್ಳಿದ ಮಾಲೆ ಬೊಳ್ಳುಳ್ಳಿದ ಮಾಲೆ. ಕೊತ್ತಂಬರಿದ ಮಾಲೆ ಕೊತ್ತಂಬರಿದ. ಜೀರಿಗೆದ ಮಾಲೆ ಶುಂಠಿದ ಮಾಲೆ. ಎಬ್ಬ ಶುಂಠಿದ ಬಡ್ಚಿ ಎಂಚಿನ ವಾಯಾತ್ರ ನಿಕ್ಕಿ ಎಲ್ಲಿ ಬಂಗಾರದ ಶುಂಠಿದ ಮಾಲೆ ಮಾಲೆ ಅವು ಮಾತ್ರ ಬೋಡು ಆತ ಮಾತ್ರ ಕಂಡನಿ ಈಗ ನಾನು ಮಾತಿರ್ಲ ಕಪ್ಪು ಕಪ್ಪು ಬಂದು ಎಲ್ಲಿ ಮಲ್ಪೇರ್ಮೆ ಕಂಡನಿ ಪನ್ಪುನಕ್ ದಾಲ ಪನ್ಪೇರೆ ಇಕ್ಕ ನಮ್ಮ ದಾನೆ ಅನ್ಪೇರೆ ಅప్పుడు ಎಂಕ್ ಬೇಜಾರಾಪುಂಡು ಕಪ್ಪು ಕಪ್ಪು ಜನ ಕಸ್ತೂರಿ ಕಪ್ಪತ್ತ ಬೊಕ ಬೊಕ ಇಂದ ತೆರಿನಕಲು ದಾನೆ ದಾನೆ ಬಂದೇರಿ ಆಕಲು ಕಪ್ಪಾದರೇನು ಹಾಲು ಕಪ್ಪೆ ಕರ್ಬು ಡೊಂಕಾದರೇನು ಸೀಪೆ ಡೊಂಕೆ ಬುಗ್ಗಿ ಕಪ್ಪಾದರೇನು ಕಿನ್ನಿ ಕಪ್ಪೆ ಅಲ್ಪ ಬೊಗ್ಗುರೆ ಬೊಲ್ದುಂಡತ್ತ ಸುಮಾರು ನೀರ್ಲೆ ಹೋದ್ರೆ ಒಕ್ಕಡೆ ಕಂಡನಿ ಎನ್ನ ಬಯಕಿದಾನಿ ಬೊಲ್ಪು ಬೈಯಾದ ಬೊಲ್ಪು ಮುಟ್ಟ ನಮ್ಮ ರಡ್ಡು ಜನ ನಲ್ತೊಂದು ನಾಲ್ಪು ನೀರಿ ದುನಬೋಡವ ಉದ್ದು ಗುದ್ದದೆ ಯಾಲ್ಲ ಇಲ್ಲ ರಡ್ಡು ಜನ ನಲಿಪಿಯರ್ ಬೊಲ್ಪು ಮುಟ್ಟ ನಲಿಪೋಡವ ನಲಿಪೊಂದುದ್ದಿ ನಮ್ಮ ಒಂಜಿ ಪದ್ಯಗೂ ನಮ್ಮ ನಲ್ತನ ಯಾವುಂಡು ಒಂಜಿ ಪದ್ಯ ಮುಗಿನ ಒಂಜಿ ಎಲ್ಲಿಯ ಕಪ್ಪುದ ಕೂಡ ಒಂಜಿ ನಲ್ತದ ಅವು ಮುಳ್ಪಾರ್ದು ಓ ನಲಿಪೇರಂಡೆ ಓ ನಮ್ಮನೆ ದಾಸೆ ನಿನ್ನ ಆಸೆ ಉಂಡು ಎಂಜಿನ ಕಾಸೆ ಉಂಡು ಕಂಡನಿ ಅವಕ್ಕೆಲ್ಲ ನೀ ಬಾಲದ ತೊಟ್ಟಿ ರೋಡ್ ನಾನು ನಲಿಪುಗ ನಲಿಪುಗ ಆವು. ಕುಂಟೋಲ್ ದೆಪ್ಪುಂಡ ಕುಂಟು ಬೆಂದಿಡಿದೆ ಪುಗ ಅಂದ ಕುಂಟತ್ ಜೌಲಿ ಅಲ್ಪ ದೆಪ್ಪುನು ಜೌಲಿ ಅಲ್ಪ ದೆಪ್ಪುನು ಜೌಲಿ ಓ ದೆಪ್ಪಗ ಆಮೇಲೆ ಜವಳಿ ಜೌಲಿ ಹೋಳಿಗೆ ಓಲಾವು ಗುರುಪುರ ಗುರುಪುರಡವು ಗುರುಪುರ ಗುರುಪುರ ಸಂಕದಲ್ಪ ಬಂಗ ಸಂಕದಲ್ಪ ಸಂಕದಲ್ಪನೆ ಅಂಗಡಿಪುನವು ಅಲ್ಪ ಬಂಗಾರ ದೆಪ್ಪುನು ಬಂಗಾರ ಅಲ್ಪ ದೆಪ್ಪಗ ಆಮೇಲೆ ಭೀಮಡಿ ಆ ಭೀಮನ ಬತ್ತಾರೆ ಭೀಮನ ಕಂಡನಿ ಓ ಚಿಕನ್ ಬಂತಾನ ಚಿಕ್ ಬಯಕೆಗೆ ಚಿಕ್ಕನ್ ಬಂತನ ಕೆನ್ನ ಚಿಕ್ಕಿ ಬಂದಾಲ್ನ ಅಮ್ಮೇಲಿನ ಮೆಗ್ಗೆ ಮುಲ್ಪನೆ ಆ ಮಧ್ಯಾಹ್ನ ಕತ್ತಾವು ದುಮ್ಮನಾಣಿ ಅಮ್ಮ ಅಮ್ಮೇರ್ನ ಮೆಗ್ಗೆಪ್ಪನಿ ಮುಲ್ಪನೆ ಸಿರ್ಲಾಲ್ಡ್ ಅಂಚ ಶ್ರೀಲಂಕಾ ಅವು ಶ್ರೀಲಂಕಾ ಸಿರ್ಲಾಲ್ ಅವು ಸೀದಾ ಇಕ್ಕೊಂಜಿ ಬಾರಿ ಅವಿನಾಭಾವ ಸಂಬಂಧ ನಿಕ್ಲೆ ಗೊತ್ತುಜಿ ಬೊಕ್ಕಡೆಲ್ಲ ಅಂಚ ಬುಕ್ಕ ಸಿರ್ತಾಡಿ ಅವು ಮತ್ತೆ ಒಂಜಿಗೆ ಅಂಚ ಅಂಚ ಅದು ಮನ್ನ ಚಿಕನ್ ಬಂತಾನೆ ಕೆನ್ನು ಚಿಕನ್ ಬಂತಾನ ಅವು ಅಮ್ಮೇರ್ ಬಂತೀರಿ ಬಂತಾರ? ಅಂಚ ಇತ್ತೆ ಬಂಗಾರ ಮತದ ಪೆರ್ಬಿದರ್ನ ಪುಯ್, ಪುಯ್. ಇತ್ತೆ ಗಮ್ಮತ ಅವರು ಗಮ್ಮತ್ತ ಅವಡು ಬಯಕೆదని ಮತ ಹ್ಮ್. ಅವ ಒಂದು ಬಯಕೆ ಮತ ಎಂಚ ಅನ್ನೇರೆ ಪೂ ಮತ ಎಂಚಿನ ತೀಯರೆ ಹೂ ಫಿಂಗರ್ ಫಿಂಗರ್ ಪಿಂಗರಣ ಫಿಂಗರ್ ಆ? ಫಿಂಗರ್ ಮೂರ್ತ ಪಿಂಗರ ದಿಕ್ಕ ಪಿಂಗರ ದಿಕ್ಕ ಪಿಂಗರ ಆಮೇಲೆ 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 ಬಂಗಾರದ ಮನುಷ್ಯ. ಹಾ. ಮಾಮು ಸಯ್ಯತ್ತದೆ ಈತಿ ಜನತೆ ಎದುರಿಗೆ ಮತ್ತೆ ಒಟ್ಟಾಗ ಬೇನೆ ಎಂಚಿನವು ಹತ್ತು ಪತ್ತು ಜನ ಸೇರ್ತೇನೆ ಜನ ಎತ್ತಲ ಸೇರಾಡಿ ಹೇ. ಅಕ್ಲೆ ಗೊತ್ತು ನಮ್ಮ ಹಣೆ ಬರ ನಮ್ಮ ಹಣೆ ಬರ ಗೊತ್ತುಂಡು ಶ್ರೀಲಂಕಾದ ಪೊಣ್ಣು ಗೊತ್ತಿದ್ಯಾ? ಗೊತ್ತು ಗೊತ್ತಾ? ಮಾತಾಡಿ ಗೊತ್ತುಂಟು ಇನ್ನು ಅಮ್ಮೇರ್ಲೆಕ್ಕ ಮಾತಾಡು ಒಟ್ಟಾರೆ ಮಾತಾಡು. ನಮ್ಮೆ ನಿನ್ನ ಕುಜಲಕ್ಕೆ ತಾನು ತೆಡ್ಲು ಹಾಕಂಡ ಬರ ಎಂಚಿನಿ ಈ ನಾಮನೆ ಮಾತ ಅವು ಅಂಚನೆ ಬೋರ್ಡು ಮಾತಾಡ ತೂಪೇರು ಗೊತ್ತಲ್ಲ ಅದು ಓಡೆ ಪೈನಿ ಮಾಮ ಈ ಓಡೆ ಬೇ ಎಲ್ಲಿ ಕರ್ರೇನಾ ನನ್ನ ಬೇಕಿಗ ನೆತ್ತಿನದಲ್ಲ ಜನ್ನರೆ ಎಲ್ಲ ಬಂಗಾರದ ಪೆರು ವರನು ರಡ್ಲ ಶಗುರಿ ಮುರಾನಿ ಕೊರ್ನ ಮುಗಿಂಡ? ಮುರಾನಿ ಕೊರ್ನ ಮುಗಿಂಡಿ ಕರಿನದ ಬಾತೇರ್ರೆದ್ದಿ. ನಿನ್ನ ತರ್ಕೊಲೆ ಗೊತ್ತತ್ತ ಮಾರ್ರೆ. ದುಂಬುದ ಲೆಕ್ಕ ಕೇನಿಯರ್ಲದ್ದಿ, ದುಂಬುದ ಎಣ್ಣೆ ಜತೋನಿಯರ್ಲದ್ದಿ. ಏರು ದುಡ್ಡು ಕೊಡ್ರಿ, 2 ಲಕ್ಷ. 2 ಲಕ್ಷ ಉಂಟು. ಇಂದು ಎಲ್ಲ ಎಂಜಿನ ಮತ್ತೆ ತಯಾರು ಮಾಡ್ಕೊಂಡು. ಎಲ್ಲ ಮತ್ತೆ ಎಂಜಿನ ಮತ್ತೆ ಕೊಡು. ಎಂಚಿನ ಮತ್ತೆ ಕೋರಿಡಿ ಒಂಜಿ ಬಗ್ಗೆ. ಕೋರಿಡ್ ಸುಯಿ ಬೇತೆ, ಬೊಕ್ಕ ಕರ್ಲಿ ಬೇತೆ, ಐದು ಕಲ್ಚ ಬೇತೆ. ಕೋರಿ ಎಂಚ ಬೇತೆ ಬೇತೆ ಬಗ್ಗೆ ಎನ್ನತ್ತೆ ಅಂತ ಏತ ಬಗ್ಗೆ ಕಜಿಪ್ಪ. ಕೋರಿದ ಕಜಿಪ್ಪು ಎಂಚಿನ ಮಾತ ಅಪ್ಪನು ಮಾತ ಮಲ್ಪಗ. ಪಚ್ಚದ ಕೋರಿನ ಕಾಯ್ಪು ಗೊತ್ತಾ? ಪಚ್ಚದ ಕೋರಿ ಬರ್ಪುಂಡ ಮರ್ಲ ಬರ್ಪುಂಡ. ನಿಕ್ಕ ಅಲ್ಲೇ ಆಗುದು. ಪಚ್ಚದ ಕೋರಿ ಬತ್ತ ಜಿಲ್ಲ ಪಚ್ಚದ ಅರೆಪ್ಪು ಬರ್ಪುಜ ಮರ್ಲೇಜಿ. ಅದಕ್ಕೆ ಕೋರಿಂದ ಮಾಸವನ್ನು ಮುರ್ಕಾದು ಸರಿಗೇಡು ಕಂತಾದು ಗೆಂದೋಡು ಇಂಚ ಬರ್ತದೆ. ಐಕಿಂಚ ಎಣ್ಣೆ ಕೊರಿಯರು ಇಂಚ ದಾರಂದು ಕೊರ್ಲೆಕ್ಕ. ಎಣ್ಣೆ ಕೊರ್ಪುನ ಸರ್. ಐಕೆ ಯಾರಿಗೆ ಬೋಟ್ ನಿದ್ದಿ ಕಾರಿ ಕೈ ಮುರ್ಕಾದಲ ಜನ ಪೂಜೆ. ಪೂಜಿನ. ನಾನ್ ನಾನ್ ಪೂಜೆಗೆ ಪೂಜೆ. ಅಂಚ ಐದು ಬುಕ್ಕ ಅದಾಯ್ತ ಪಾಯಸ ಹೊಡೆತ. ಪಾಯಸ ಏತ್ ಬಗ್ಗೆ ತಂದೆ. ಪಾಯಸ ಇಪ್ಪಡ ಜನ್ಮ ಬಗ್ಗೆ ಮಲ್ಪುಗ ಬುಕ್ಕ ಚೀಪೆದ ಹೊಡೆತ. ಚೀಪೆ ಪಾಯಸ ಚೀಪೆದೇನೆ ತಮರೆ. ಚೀಪೆದ ಪಾಯಸ ಹತ್ತಿ ಲಾಡಿ ಹೋಳಿಗೆ ಹೆಂಚಿನ ಮತ. ಹಾ, ಹಾ, ಬುಡು, ಬುಡು. ಒಂದೊಂದು ತಿಂಡಿ ಕೊರ್ಪುನ ಬಿಡ್ಚ ಮೇರೆ. ಬೊಕ್ಕ? ಬೊಕ್ಕ ಈ ಮಾತ ನಂಜಿ ತೊಟ್ಟೆರ್ ಬಾಡ್ದು ಸಾವ್ದಲ್ಪ ಕೊರ್ಲೆಕ್ಕ ಕೊರ್ಕ. ಅವು ಎಲ್ಲ ಬಯಕೆ ತಂಬೆ. ಬಯಕೆಗೆ. ಅವಳಂಜ ಅಂದೆ. ಐದು ತಿಂದೆ ನನ್ನ ಮನಸ್ಸು ಬಾಕಿ ಉಂಟು. ಇಂದೇ ಅಮ್ಮೇರೆ. ಮದಿಮೆಗ್ ಮಾತ ಏತ್ ಬಗ್ಗೆ ಮಲ್ಪೋಡು ನಿದ್ದಿ ಸಾವುಗು ಮದಿಮೆಗ್ ಮಲ್ಪುನಂಚಿನ ಬಗ್ಗೆ ಕುಲೇರ್ ಮಾತ ಮಲ್ಪೋಡು. ಅವು ದಯ ಬಂದುಂಡತಿ. ಏಪಲ ನರಮಣಿ ಕಡೇಕ್ ಬರ್ಪುಣತಿ. ಬುಕ್ಕ ಇರ್ನ ಒಣಸುಜ್ಜತ ಇರ್ನ ಕಡೆ ತಾತ ಅಪ್ಪ ಬತ್ತನೆ. ಎಂತ ಸಾವು ಮಾತ್ರ ಮಾತೇನಿಲ್ಲ ಸಾವು. ಅಂಚತ್ತೆ ಅಂಚ ಕುಸಿಟು ನಂಬೋಡು. ಅಂಚ ಬುಕ್ಕ ಸಾವು ನಂಟೊಟ್ಟಿಗೆ ಐನ್ ಮಲ್ಲೊಂದು ಮಲ್ಪುಣತ್ತಿ. ಅವು ಆತೆ. ಅವು ಎಡ್ಡೆ ಒಣಸು. ಅಂಚ ಗಮ್ಮತ್ ಮಲ್ಪುಗ ಬೇತೆ ಎಂಜಿನ ಮತ್ತೆ ಬೋಡು ಅಮ್ಮೇರೆ. ಬೇತೆ ಎಂಚಿನ ಮಾತ ನೆನಪುಂಡು. ಮತ್ತೆ ಬಲ್ಲೆ ದೊಂಪದಕ್ಲೆ ಬಂತೆ. ಬಂತನಾ? ದೊಂಪದಕ್ಲೆ ಬಂತೆ. ಕೋರಿದಾಗ್ ಬಂತ? ಕೋರಿದಾಗ್ ಬಂತೆ. ಐದು ಬುಕ್ಕ ಪೂತಾಗ್ ಬಂತೆ. ಪೂತಾಗ್ ಬಂತ. ಬೊಕ್ಕ ನೀರ್ದಾಗ ಬಂತೆ. ಐದು ಬುಕ್ಕ ಬೇತೆ ಎಂಜಿನ ಮಾತ ಬೋಡು ಮಾತ ಅಂಚ ಮಂತ ಬಂತೆ ಅದೇ. ಪಟಾಕಿ. ಪಟಾಕಿ ಎಂಚಿನಿಕಿ ಪಟಾಕಿ ದಾಯ್ತಾವು ಪಟಾಕಿ ಬಡ್ಚಿ. ಪಟಾಕಿ ಬರ್ಚಿಂಬೆ. ಹಾ. ಇನ್ನು ಬಂಜ ಅದ್ರಿಂದ. ಒಂದು ಬೊಕ್ಕ ಬಂಜ ಅದ್ರಿ ಇನ್ನೊಂದು ಕಲ್ಲು ಉಡಪ್ಪ ನಿಂಕಲ ಪಟಾಕಿ ನಂದು ಪಾತೆ ಒಟ್ಟಾರೆ ಪಾತೆ. ಅಂದಾರೆ ಗುದ್ದಾಗ ಪೂರ ತಯಾರು ಉಂಟು. ಆವ ಬಗ. ದುಡ್ಡು ಬತ್ತುಂಟು. ದುಡ್ಡು ಬತ್ತೊಂಬಪ್ಪೆ. ಆಮೇಲೆ ಪನ್ನೊಂದು ಮತ್ತೆ ಬಣ್ಣ.